ಮಾತೆರೆಗ್ಲ ನಮಸ್ಕಾರ. ಇನಿ ಬಂಟ್ವಾಳದ ಲೆಜೆಂಡ್ ಹಾಸ್ಯಗಾರ ಎನಿಚಿನ ಬಂಟ್ವಾಳ ಜಯರಾಮಾಚಾರ್ಯನ ಸಂಸ್ಮರಣದ ಕಾರ್ಯಕ್ರಮ BC ರೋಡ್ ಸ್ಪರ್ಶ ಕಲಾ ಮಂದಿರಗ್ ಬಣ್ಣಗಂಡಿ ಮೇರ್ನ ಸುಮಾರು ಫೋಟೋಸ್ ಪಾಡ್ದಿತ್ತೇರು. ನೇನು ತೂನಗ ಮೇರು 40 ವರ್ಷ ಇತ್ತುದೊಡುಂದೇ ಫೀಲ್ ಆಪುಂಡು. ಅಲ್ಪಡ್ದು ಒನಸದಡೆ ಬಣ್ಣಗ ಸುಮಾರು ಬಗೆತ ವೆರೈಟಿ ಐಟಮ್ಸ್ ಮಲ್ತಿತ್ತೇರು. ಪಾಯಸಲಿತ್ತಂಡು, ಹೋಳಿಗೆಲಿತ್ತಂಡು, ಒಣಸು ಮಲ್ತದು ಪಿರ ಚೌಕಿ ಬಣ್ಣಗ ಮಕ್ಕಳು ಮಾತೆರ್ಲ ಬಣ್ಣ ಕುಲ್ದಿತ್ತೇರು. ಕೆಲವರು ವೇಷ ಮಲ್ತದು ಆಲ್ರೆಡಿ ಡ್ರೆಸ್ ಕಟ್ಟೊಂದಿತ್ತೇರು. ಮೇರೊಂಜಿ ಬಂದಿತ್ತೇರು ಎನ್ನ ವೀಡಿಯೋ ಒಂಜಿ ಅಗತ್ಯ ಪಾಡೋಡೆಂದು ಅಂಚ ಅರ್ನ ವೀಡಿಯೋ ಒಂಜಿ ಅಗತ್ಯ ಪಾಡ್ನು ನನ್ನ ಎಂಕಲ ವೇಷಕ್ಕುಲ್ಲೆರೆ ಕೊಡ್ತಾಂಡು. ಸುಮಾರು ಜನ ಬೈದೆರು, ಮಾತೆರ್ಲ ಡ್ರೆಸ್ ಕಟ್ಟು ತಯಾರಾಗೊಂದಿತ್ತೇರು. ಯಾನ್ಲ ಮೇಕಪ್ ಗುಳ್ಳೆ ಮೇಕಪ್ ಮಲ್ತದ್ದು ಎನ್ನ ವೇಷಲ ಆಂಡು ನನ್ನ ಕುಡೊಂಜಿ ಆಟದಡೆ ಪಿದಾಡ್ನಿ. ಕುಡೊಂಜಿ ಆಟ ಓಲುಕೆಂಡುಂದ ಆಂಡ ಇರಾಟ ಆಟ ಕಲ್ಲಾಡಿ ವಿಠಲ ಶೆಟ್ಟರನ ಸಂಸ್ಮರಣದ ಆಟ. ಇಡೆ ಬನ್ನಗ ಆಲ್ಮೋಸ್ಟ್ ಮಾತೆರ್ಲ ಮೇಕಪ್ ಕುಲ್ದಿತ್ತೇರು, ಡ್ರೆಸ್ ಮಾತ ಕಟ್ಟುದಿತ್ತೇರು. ಇನಿಯಂಕ್ ರಡ್ಡ್ ವೇಷ ಉಂಡು. ಸುರುತ ವೇಷ ರಾವಣ ದೂತೆ, ರಡ್ಡನೇ ವೇಷ ಜಾಂಬವೇ. ಈ ರಡ್ಡ್ ವೇಷದ ಪರ್ಫಾರ್ಮೆನ್ಸ್ಲ ಆದ್ ನನ್ನ ಮೇಕಪ್ ದೆತ್ತದು ರಿಟರ್ನ್ ಪಿದಡ್ನಂಚಿನ ಪೊರ್ತು ಮಾತೆರ್ನಲ ವೇಷ ಆಂಡ್ ಡ್ರೆಸ್ ಗಿಚ್ಚಾವೊಂದುಲ್ಲೆರ್, ಬತ್ತುದು ಮೇಕಪ್ ದೆತ್ತೊಂದುಲ್ಲೆರ್. ಮುಲ್ಪ ರಾತ್ರಿದ ರಡ್ಡ್ ಒಣಸು ಮಲ್ತುದು ಪೇಮೆಂಟ್ಲ ದೆತೊಂದು ಎನ್ನ ಕವರ್ನು ಪತೊಂದು ನನ ರಿಟರ್ನ್ ಪಿದಾಡ್ನು ಊರುಗು. ತೂಯಿನಂಚಿನ ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ.